ಇಲ್ಲ ದೊಡ್ಡ ಜಾಗ ಉಂಡು ತುಳು. ಅಂಚನೆ ತುಲೆ ಮುಲ್ಪ ತುಳಸಿ ಕಟ್ಟೆ ಬೊಕ ಒಂದು ಫುಲ್ ಪುರತನೆ ದಾರ ಪಾತೆರೊಲಿ ಪುರ ಗುಬ್ಬಿದ ಕೂಡ ಫ್ರೇಮ್ ಪಂಚ್ ಪೋಯಿತೆ ಆ ಸೈಡ್ ಪೋಯಿ. Hi guys, welcome back to my YouTube channel. ಮಾತಾ ಎಂಚೊಲ್ಲರು? ಬೊಕ ಮಾ ಮಸ್ತ್ ಜನ ಕಮೆಂಟ್ ಮಂತಿತ್ತೇರು, ಪಾರ್ಟಿ ಕೊರ್ಲೆ, ಪಾರ್ಟಿ ಕೊರ್ಲೆ ಇಂದು. ಪೊಸ ಇಲ್ಲಕ್ಕೆ ಪೋನಾಗ ಪೋತಾರ ತೇಂದು. ಆಂಡ ಪಾರ್ಟಿ ಕೊರ್ಪಿನ ದೇವರೆತ್ತದ ನಮಕ್ ಸ್ವಂತ ಎಲ್ಲ ನಗ ಕೊರ್ಕ ತುಕ ಬರ್ಪೇರ್ಸ ಮಿನ್ ದಾದಂತಿಚಿ ದೇವರ. ಅಂಚನೆ ದೇವರೆತ್ತದ ಇಲ್ಲ ಅನಗ ನಿಕ್ಲೆ ಮಾತೆಗಳೆತ್ತದ ಪಾರ್ಟಿ ಕೊರ್ಕ. ಬೊಕ ಮಸ್ತ್ ಜನ ಕಮೆಂಟ್ ಮಂತಿತ್ತೇರು, ದಾಯ ಪೋಪಿನ, ದಾಯ ಪೋಪಿನಿಂದು. ದಾಯ ಪಂಡ ನಿಕ್ಲೇ ಗೊತ್ತಿತ್ತು, ಬರ್ಸ ಬಣ್ಣಗ ಫುಲ್ ನೀರು ಬರೋದಿತ್ತು ಇಲ್ಲಾಗ. ಬೊಕ ಅಂಚೆನೆ ದಾದ ಪಂಡ ಗೋಡೆ ಫುಲ್ ಜರಿದಿತ್ತು, ಮುರೆಲ್ಲಂಚೆ ಜರಿದಿತ್ತು ಫುಲ್ ಅಂಚವು. ಬೊಕ ನಮ್ಮ ಅಲ್ತಿರ್ದ ಬತ್ತ ದಾಯ ಪಂಡ ನೀರು ಪೂರ ಬಣ್ಣ ಮಸ್ತ್ ಬಂಗ ಉಂಟು ಬೋ ನಿಕ್ಕಲ್ಲ ತೂತಾರ ಬರ್ಸ ಬಣ್ಣಗ. ಅಂಚೆನೆ ಇಂದುಲ ನಮ್ಮ ರೆಂಟ್ ಹೌಸೆ ಇತ್ತೆ ನಿಂಚಣ್ ತುಳಿ ಇಲ್ಲ. ಅಂಚೆನೆ ನಿಕ್ಲೆಗ್ ಮಾತ ಇಷ್ಟ ಆಂಡ್, ಶೋಕುಂಡು ದಾದಂದಿಚ್ಚು ಅಂಚೆ ನಿಕ್ಲೆಗ್ ತೋಚ್ಪ ಬಲ್ಲಿ ನಿಕ್ಲ. ನಾನು ಇಲ್ಲದೆ ದೂರ ತಂದೆ ಪಾತ್ರ ದೀತಿಜವು ಮುಲ್ಪ ನೆಂಟವು ತೆಕ್ಕ ದೀತಿದೆ. ಅಂಚೆನೆ ಬೊಕ ಉಂಟಂತ ಉದ್ದಗೆ ಪಾಡೋದು ದಾಬಡಿ ಇನ್ನೇ ದೊಂಬು ಬೈದಿನಿ ಮುರ ಹಿಡ್ದು ಇಲ್ಲ ಕಲ್ಯಾಣ ಅಂಚೆ ಬರ್ಸನಿತ್ತೀನಿ ಇನ್ನಿ ದೊಂಬಿತ್ತು ಅಂಚೆ ಫುಲ್ ಪಾಡ್ದ. ಅಂಚೆನೆ ತುಲೆ ಮುಲ್ಪ ತುಳಸಿ ಕಟ್ಟೆ ಬೊಕ ಒಂದು ಫುಲ್ ಉದ್ದಗ ಜಾಲ ಅಡ್ಡೆ ಮುಟ್ಟ ಜಾಲ ಅಡ್ಡೆ ಬುಕ್ ಅಂತ ಪೋಯಿ ಫಸ್ಟ್ ಉಳೈ ಪೋಯಿ ತುಲೆ ಫಸ್ಟ್ they ಮುಲ್ಪ ತುಲೆ ಮೀನು ಶಾರ್ಕ್ ಮಲ್ಕೊಂಡು ಶಾರ್ಕ್ ಮುಖ ಕೊಂಚ ಫುಡ್ ಪಾಡ್ತಿರ್ದೇವ ರಡ್ಡು ವರ್ಷಗೆ ಯಾವನ ಅಂಚೆ ಮಾಡ್ತೇವೆ. ಅಂಚನೆ ಆ ಬೊಕ ದಾದ ಪಂಡ ನಮ್ಮ ಫಸ್ಟ್ ಟೈಮ್ ಓಡ್ದಿಲ್ಲ ಕುಲ್ಲಿನಿ ಓಡ್ದಿಲ್ಲ ಅಂತೂ ಸಂಪುಂಟು. ಫಸ್ಟ್ ಟೈಮ್ ಕುಲ್ಲಿನಿ ಎಡ್ಡಾಪುಂಡು ಬಲಿತೆ. ಒಂದು ಫಸ್ಟ್ ನಮ್ಮ ಟೂರ್ ಇಂದೆ ಮುಲ್ಪ ಚಿಟ್ಟೆ ಉಂಡು. ಅಲ್ಪ ಚಿಟ್ಟೆ ಪುರ ದಾಳಿ ಜನ ಕುಲ್ಲರೆ ಮುಲ್ಪ ಪುರ ನಮ್ಮ ಇತ್ತು ಕುಲ್ಲಲಿ ಕುಲ್ತ ಮೊಬೈಲ್ ಪುರ ದಾರ ಪಾತೆರಲಿ ಪುರ ಬಲಿ ಒಂದು ಪುರ ಜೀತೇರ ಅವು ತಿರ್ತು ನಾಯಿ ಜೀದಂದೆ ರಡ್ಡು ಇದ್ರೆ ಉಲೈತಿ ಬಲೆ. ಫಸ್ಟ್ ಬಂದಾಗ ಇತ್ತು ಒಂದು ಹಾಲ್ ಫುಲ್ ಇತ್ತು. ಬೊಕ ಮೂಲು ಬೆಡ್ರೂಮ್, ಮುಲ್ಪ ಒಂಜಿ ಬೆಡ್ರೂಮ್ ಬಲೆ. ಮುಲ್ಪ ಪುರ ತಿಂದಿಜ್ಜಿ ದಿಜ್ಜಿ ಪಂಡ ಮುಲ್ಪ ಆತ್ ಯೂಸ್ ಮನ್ಪುಜೆರ್. ಮಾಮ ಬರಡು ಮಾಮ ಇಜ್ಜೆರ್ ಅಂಚ ಒಂದು ಮಾಮಗೆ ಕೊಡ್ತೆ. ಬೊಕ ಮುಲ್ಪ ದೇವೆರೆನ್ ದೀತ ನಮ್ಮ ದೇವೆರೆಂಚಿ ಪೋನೆ ಅಂದ್ ಒಂಜಿ. ಬೊಕ ಮುಲ್ಪ ಸಾಕಿಸ್ತಿತ್ತ ನೆಟ್ ದಾಳಿಜಿ ಟಿವಿ ಫ್ರಿಜ್ ಕೊಂಬೆ ಮಾತ್ರ ದೀತೆ. ಬೊಕ ಮುಲ್ಪ ಬಂತು ಮಸ್ತ್ ಮುಲ್ಪ ಫೋಟೋಸ್ ಪೂರ ದೀತ. ಮುಲ್ಪ ಗಣಪತಿ. ಬೊಕ ಮುಲ್ಪ ಟಿವಿ ದೀತ. ಟಿವಿ ನಲ್ಲ ಫಿಟ್ ಮಂತ್ ಆಗ್ತದೆ, ಫಿಟ್ ಮನ್ಪೊಡು ಇನಿ. ಬೊಕ ಮೂಲಂಚಿ ಬೆಡ್ ತುಲೆ ನಮ್ಮ ಬೆಡ್ರೂಮು ಎಂದ ಅಕ್ಕನಲ್ಲ ಅವು. ಮುಲ್ಪ ಛಾಯೆ ಬರುದಿತ್ತ ಯಕ್ಕನ ಬೇಲೆ ಅದು ಟೇಬಲ್ ಪೂರ ಕ್ಲೀನ್ ಮಾಡಿದ್ರಿ. ಯಕ್ಕಗ್ ರಜೆ ಅಂಚ ಇಡೀ ಗಲೇಜ್ ಬಂತಿದ್ದಾಳೆ ಅಂದೇ. ಮುಪ್ಪತ್ತಲೆ ಬ್ಯಾಟ್ ಸೆಟ್ ಆರಾಮ ಮಲ್ಪಡಪ್ಪ. ಮುಪ್ಪಂಜಿ ಗಾಡ್ರೇಜ್ ಬಂದಿತ್ತ ಮುಪ್ಪಂಜಿ ತುಲೆ. ಎಂದು ಅಡಿಗೆ ಗೊಂಡೆ ತುಲೆ ಮುಲ್ಪ ಮುಲ್ತಿಡ್ಡೆ ಮುಟ್ಟ ಹಂಗಾತೆ. ಅಲ್ಪ ಅಪ್ಪ ಮಲ್ಲಿತ್ತು ಚೂರು ಚಿಟ್ಟೆ ಅಂದ್ ಇಲ್ಲೇನೆ ಹೌದಾ ಪಂಡಿಜ ನಿದ್ದೆ ಉದೋಗೆ ಪಾತ್ರ ಪಾಡೋದು ಪೋಪೆ ಸಣ್ಣ ಕೊಡ್ಲಗ ಅಂಚ ಸಣ್ಣ ಕ್ಲೀನ್ ಅಂತಾರೆ ಮಾತ್ರ. ಒಂದು ಅಡಿಗೆ ಮಲ್ಲ ಉಂಟು ಫುಲ್ ತುಲೆ ಇದೆ ಮುಟ್ಟ ಅಡಿಗೆ ಕೊಂಡಿದ್ದೆ. ಅಂಚೆನೆ ಮುಲ್ಪ ಫ್ರಿಡ್ಜ್ ದೀತ. ಮುಲ್ಪ ಬಾಜು ಒಂದು ಪೂರ ಸ್ಟ್ಯಾಂಡ್ ಒಂದು ಮುಲ್ಪ ಪೂರ ಸಂತೆಲ್ಲ ಬರೆದಿತ್ತಿಲ್ಲ. ಟೇಬಲ್ ದೀತ. ಆ್ಯಂಡ್ ಬೊಕ್ಕ ಮೂಲೊಂಜಿ ಬೆಡ್ರೂಮ್ ಇದೆ ಮೂರು ತುಲೆ ನಮ್ಮ ನಕಲ ಬೆಡ್ರೂಮ್ ಒಂದು. ಮುಲ್ಪ ಮಾತ್ರ ಮುಲ್ಪ ಅರ್ಧ ಟೈಲ್ಸ್ ಅಡೆ ಮುಟ್ಟ ನಮ್ಮ ಓಡು, ಅರ್ಧ ಓಡು ಅರ್ಧ ಟೈಲ್ಸ್. ಅಮ್ಮ ನಕಲ ಮುಟ್ಟ ಸ್ಲ್ಯಾಪ್ ಅದ. ಬೊಕ ಅಂತುಲೆ ಗೋಡ್ರೇಜ್. ಮುಲ್ಪ ಪೂರ ಸಣ್ಣ ನಕಲ ಉಂಟು ನಿಕಲೆ ತೋಚ್ಪ ಸಣ್ಣ ಮಾತೆ ಎಲ್ಲ ಕುಂಟು ಬರಚಿದ್ದಾವಣೆ ಮೆಕ್ಕಲ್ ಅಂತ ಹಿಂದೆ ಒಂದು ಚಿಣ್ಣುನ ತುಲೆ ಅರ್ಧ ಮಾತ್ರ ಕುಂಟು. ಬೊಕ ಬ್ಯಾಗಿಗೆ ಫುಲ್ ಅಂತಾರೆ. ನೆಕ್ಸ್ಟ್ ದಾದ ಯಬ್ಬಾ ಸಣ್ಣನ ಗೊಬ್ಬುಣ ನೆಂಡು ನೆಂಟು ತೀರ್ತದಲ್ಲ ಗೊಬ್ಬುಣ ಫುಲ್. ಅಯ್ಯೋ ಮಾತ್ರೆ ಕಡೆ ಗೊಬ್ಬರ ನೆಂಡು ಕುಂಟು ಇಟ್ಟಿಲ್ಲ ಮಾತಾ ವಸ್ತು ಬರೋಡದೆ. ಅಯ್ಯೋ ಇಸ್ತ್ರಿ ಬಟ್ಟೆ ಕೊಂಚ ಬೆಲೆ ನಿಜ್ಜಿ ಒಂಜಿ ತುಲೆಂದು ಅಟ್ಯಾಚ್ ಬಾತ್ರೂಮ್ ಮುಲ್ಪ ಒಂದು ಬಾತ್ರೂಮ್ ಮುಲ್ಪ ಜಿಂಕ್ ಪೊಯ್ ಕಣ ತುಲೆ. ಮುಲ್ಪ ಒಂಜಿ ಬಾತ್ರೂಮ್ ಉಂಟು, ಇನ್ನೊಂದು ಬಾತ್ರೂಮ್. ಬೊಕ್ಕ ಮುಲ್ಪ ಪಿರವು ಇದು ನಮ್ಮ ಬ್ಯಾಗ್ ಕುಂಟಾಜಿ ಕೆಲವೊಂದು ತುಲೆಂದು ಮುಲ್ಪ ಫುಲ್ ಬಗ್ಗೆ ಚಪ್ಪಲ್ ಚಪ್ಪಲ್ ಇದ್ದಿ ಏ ಲಕ್ಕ ಕುಂಟಾಜಿ ಮುಲ್ಪ ಕುಂಟಾಜಿ ಬೊಕ್ಕ ಇಂದು ಫುಲ್ ತಿಳಿ ಮುಲ್ಪ ಪೂರ ಮರ ಪೂರ ಉಂಟು. ಕೋರ್ಲಂತೂ ಭಾರಿ ಖುಷಿ ಆಗ್ತದೆ ಇಡೆ ಬರ್ತದೆ. ಮಾತ ಜಾಗ ಉಂಟು ತಿಳಿ ಫುಲ್ ಮರ ದಾದ ಮರ ಬೀಜದ ಮರ ಬೊಕ ದಾದ ಪೂರ ಉಂಟು. ಚಿಕ್ಕದ ಮರ ಪೂರ ಉಂಟು ತುಲೆ. ಮುಲ್ಪ ಇಂದು ತಲೆ ಬಿದ್ದಿರ್ದ ಅವಳ ಬ್ಯಾಕ್ ಸೈಡ್ ಈ ಮೆಟ್ ಬೊಕ ಇಂಚಿ ಬಂದಾಗ ಮುಲ್ಪ ಗುವೆಲ್ ಗುವೆಲ್ ಕಟ್ಟಡಿ ಬಾಜು ಗುವೆಲ್ ಲೇತ್ ಮಲ ಗುವೆಲ್ ಇಂಚ ಮೇಲೆ ಗುವೆಲ್ ತಿಳಿ ನೆಕ್ಕೊಂದು ಬಾರಿ. ಓಕೆ, ಎಂದು ಇಂಚ ಬಂದಾಗ ಪಿರ ಆಯ್ತು. ಬ್ಯಾಕ್ ಸೈಡ್ ಆಮೇಲೆ ಗಾಡಿ ನಿಂತ್ರೆ ಬರ್ತಾ ಏ ಬರ್ತೀಯ ಬರ್ತೀಯ ಜಿಂದಿನಿ ಕಲ್ಪ ನಿಮ್ಮ ಪೆರೆ ಪನ್ನೆ ಬರ್ಪಣ ಬಲ ನಮ್ಮೊಟ್ಟಿಗೆ ಬಲ ಸುತ್ತುಗ ಚೂರು ಉದ್ದಗೆ ಮುಲ್ಪ ಮೂಲ ಫುಲ್ ದೈ ಪೂರ ಬುಕ್ಕೊಂದು ಎಂದು ಸಾರ್ದ ಮರ, ಸಾರ್ದ ಮರ ಮೂಜಿಂದು ಮೂಜಿಂದು ಪೂತ ಪೂರ ಉಂಟು. ಅಂಚಿಗೆ ಬೈಜಿ ದಾಯ ಬರಸ ಬಣ್ಣ ನರಕಂಬರ ಅಂಚ ಇಡ್ಡೆ ಮುಟ್ಟು ಬರ್ತದೆ. ನಮ್ಮ ಚಿಕ್ಕದ ಮರ ಪೂರ ಉಂಟು. ದೇಣಿದಿತ್ತೇರು ಮಿತ್ತು ಬಾರೆ ಸ್ಟೆಪ್ ಇಜ್ಜ ಐಕೋಸ್ಕರ ನಮ್ಮ ಜಿನ್ನಿಗಂತೂ ಭಾರಿ ಖುಷಿ ಆಯ್ತು. ನಾವು ತುಳೆಂದು ಮುಪ್ಪ ಬೇ ಸೊಪ್ಪು ತಬರುಂಡು, ಅಂಚೆ ನುಗ್ಗೆ ಸೊಪ್ಪು ತಬರುಂಡು, ನುಗ್ಗೆ ದೈಲ ಉಂಡು. ಎಡ್ಡೆ ಸೊಪ್ಪು ಕಂಚಿ ಮಾಡ್ತಾರೆ. ಬೇಸಪ್ಪು ಒಂಜಿ ಎತ್ತಲ ಉಂಡು ಸರಿ. ಮುಲ್ಪ ಒಂಜಿ ಒಂದೊಂಜಿ ಸೋಲಾರೆ full back side ಇಲ್ಲದ. ಇತ್ತು ಅಂಚಿ ಪೋಯಿ ಫ್ರೇಮ್ ಅಂಚಿ ಪೋಯಿತ್ತೆ. ಆ ಸೈಡ್ ಪೋಯಿ, ಈ ಸೈಡ್ ಅಂಡು. ಈ ಸೈಡ್ ಜಾಸ್ತಿ ಬರಪ್ಪ, ಚಂಡಿ ಚಂಡಿ ಉಂಟು. ಸಂಪಿಗೆದ ಮರ ಅಂಪು ಸಂಪಿಗೆ ಇತ್ತೇನೆ ಕಡೆ ಓಡೆ ಬೋಂಡು ಸ್ವಲ್ಪ ಇತ್ತು. ಆ ಸೈಡ್ ಆದಿತ್ತು. ಅಂಚಿ ತಿರ್ತು ಪೋಂಡ ಕಂಡ ಮುಲ್ಪ ಫುಲ್ ತೊಲೆಂಪ ಗಡ. ಅದು ಸೋ ಕಂಬ ಖುಷಿ ಆಪ್. ಅಂಚಿ ಕಂಡ ಉಂಡು ತಿರ್ತು ಪೋಪುಂಡು. ಮುಲ್ಪ ಮಸ್ತ್ ಮರ ಪೂರ ಉಂಡು. ಮರ ದೈ ಬೊಕ ತಿರ್ತು ಪೂರ ಕಂಡ ಎಡ್ಡೆ ತಂಪುಂಡು. ದಾಲ ಸೆಕೆ ಪೂರ ದಾಲ ಇಜ್ಜಿತ್ತು ದೊಂಬಿತ್ತನಲ್ಲ. ಸೊ ಮುಳ್ಳೆಡಂತೂ ಚಳಿ ಪಂಡು ಚಳಿ ಎ ಸಿ ದಾಲ ಬರ್ಚಿದ್ದು ಆತು ಚಳಿ ಉಂಟು. ಅಂಚೆ ಇತ್ತಲೆ ಮುಲ್ಪ ಒಂಜಿ ಗೂಡು ಉಂಡು. ನಿಕ್ಲೆ ತೋಜ್ಪಾವೆ. ಉಂಡು ಗುಬ್ಬಿದ ಗೂಡ, ಗುಬ್ಬಿ ಗೂಡು. ಫ್ರೆಂಡ್ಸ್, ನಿಕ್ಲೆ ತೋಜ್ಪಾವೆ. ಇಲ್ಲ, ಫುಲ್ ಇಲ್ಲ. ಉಂದು ನಮ್ಮ ಒಂಜಿ ಒಂಜೆ ಇಂಡಿಪೆಂಡೆಂಟ್ ಇಲ್ಲ. ನಾಯಿಲೆನ ಲಾಗ ಪಾಡನೆ ಸೈಡ್ ಪೋಯಿ ಬಲಿ. ನಾನು ಸೈಡ್ ಪೋತೀನಿ ಜಿತ್ತೆ ಪೋತುಲೆ ರಜೆ ಆತಾ ಅದು ಕನಕ ತಿಳಿ ಎಡ್ಡೆ ಮತ್ತೆ ಎಡ್ಡೆ ಜಾಗ ಉಂಡು ತಿಳಿ ಟಿನ್ ಟಿನ್. ಇನ್ನು ಸೀತಾಫಲದ ಮರ ಉಂಟು. ಸೀತಾಫಲ ಆಗ್ತದೆ. ಇಟ್ಟು ಮಸ್ತ್ ಉಂಟು ಸೀತಾಫಲ. ತಿಳಿ ಮಂಜಲ್ ದಿರೆಲ್ಲ ಉಂಟು. ಸ್ವಲ್ಪ ತಿಳಿ ಕಂಡಡಿಗೆ ಸಚ್ಚುಂಡು ಇಟ್ಟು ನಕ್ಕದೈತೆ ಅಂದ್ರೆ ಅವು ತಿರ್ತ ಕಟ್ಟಾದು ಬೂಡ್ತುನು. ನಮ್ಮ ಇಲ್ಲ ಇಲ್ಲಂತ ಮಸ್ತ್ ಖುಷಿ ಆಪ್ ಮುಲ್ಪ ಪೂರ ಎಡ್ಡೆ ಆಪುಂಡು. ಬೋರ್ ದಾಲ ಇಜ್ಜಿ, ಖುಷಿ ಆಪುಂಡು. ಅಲ್ಪ ಚೂರು ಬೋರ್ ದಾಲ್ ಎಡ್ಡೆ ಆಪುಂಡು. ಬೋರ್ ಪೂರ ಆಂಡ ಅಲ್ಪ ತಿರ್ತು ಪೂರ ಪೋಂಡ ಮರತ ಅಲ್ಪ ಕಂಡ ಪೂರ ತೂಯರೆ. ಅಂಚೆನೆ ಎಂಚೊಂಡಿಲ್ಲ ನಿಕಲ್ಲ comment box comment. ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟನ please subscribe, like and share. Bye.